ಕಲಾವಿದ ನಿಕ್ಲೆನ್ ಏತೋ ಪೊರ್ತು ತೆಲಿಪಾವೊಲಿ ಅತ್ತಂದೆ ತೆಲಿಪಾವೊಡು ದಾಯೆಗ್ ಕೆಂಡ ಎನ್ನಡ ಮಾತೆರ್ಲ ನಿರೀಕ್ಷೆ ಮನ್ಪುನಿ ತೆಲಿಕೆ. ಎನನ್ ತೂಯಿಪೆಟ್ಟಿಗೆ ಜನಕುಲು ತೆಲಿಪುವೆರ್ ಅವು ದಾಯೆಗಿಂದ್ ಗೊತ್ತುಜ್ಜಿ. ಯಾನ್ ತೂನಗ ವ್ಯಂಗ್ಯ ಚಿತ್ರದ ಲೆಕ್ಕ ತೋಜುವೆನ ಅವಳ ಒರ ಆಪುಂಡು. ಅತ್ತಂದೆ ಕೆಲವೆರ್ ಪನ್ಪುನಿ ಇರ್ ಖಾಲಿ ಬತ್ತಂದೆ ಯಾವಿ, ಇರ್ ಖಾಲಿ ತೆಲ್ತಿಂದೆ ಯಾವಿ. ಎಂಕ್ ಅಪಗ ಆಪುಂಡು ಯಾನ್ ನನ ಖಾಲಿ ಸ್ಟೇಜ್ ಬತ್ತೆ ತೆಲ್ತ್ ಸೀದಾ ಪೋಪೆ. ಅಂಚ ಪೋಂಡ ಮಾತೆರ್ಲ ಪಂಡೆ ಆಜನ ಮರ್ಲೆ ಆಜನ. ಇತ್ತೆ ಓಡೆ ಪೋಂಡಲ ಎಂಕಲ್ ಡೈಲಾಗ್ ಪನೊಡು ಜೆಲ್ಲೆ ಬಾಲೆ ಪನ್ಪುಂಡು, ಇಲ್ಲೆ ಪೊಡಿ ಬಾಲೆ ಪನ್ಪುಂಡು. ಏನ್ ಇಂಚಿಪ್ಪಗು ಪೋನಗ ಅಂಚನೆ ಆತಂಡು ಫೋರಂ ಫೋರಂ ಮಾಡ್ಲೆ ಏನೇನು ಬೇತೆ ವೇದಿಕೆಡ್ಲ ಪಂತೆ. ನಮೈತೆ ತಮಾಷೆ ಬೋಡಾದ್ ಫಿಲ್ಮ್ಡ ಆತನ ನಾಟಕೊಡು ನಮ್ಮ ಡೈಲಾಗ್ ಪನ್ಪ. ಅವು ಓಡೆ ಮುಟ್ಟ ಮುಟ್ಟುಂಡು ಅಂದ್ ಕೇಂಡ ಇತ್ತೆ ಈ ಮೊಬೈಲ್ ಫೇಸ್ಬುಕ್ ವಾಟ್ಸಾಪ್ ಉಂದು ಮಾತ ಬತ್ತಿನೇಟ್ ಅವು ಪರತ್ ಪೋಪಿನ ನೀರಿಡ್ದೆಲ್ಲ ಫಾಸ್ಟ್ ಉಂಡು. ಅಂಚ ಜನಕ್ಕುಲು ಉಂದು ಮನ್ಪುವೆರ್. ಅಂಚಾದ್ ನಮ್ಮ ಗಿರ್ಗಿಟ್ ಮೂವಿದ ಒಂಜಿ ಡೈಲಾಗ್ ಉಂಡು, ಅವು ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು. ಆಂಡ ಪನ್ಪೆ ಅಂದೆ ಪಂಡ ಈ ಡೈಲಾಗ್ ದಾಯ ಪನ್ಪುನಿಂದ ಕೇಂಡ ನಿಕ್ಲ್ನ ಕ್ರೀಡೆಗೆ ಬೋಡ ಎಲ್ಲೆ ಗೊಬ್ಬುನ ಪಕ್ಕ ಒಂತ ಪೊರ್ತಾಯಿ ಪಕ್ಕ ಕ್ರೀಡೆ ಸ್ಟಾರ್ಟ್ ಆಪುಂಡು. ಸ್ಟಾರ್ಟ್ ಆನಾಗ ನಿಕ್ಲು ಏರು ಗೆಂದಡಿ ಏರು ಸೋಪಾಡು ನಿಕ್ಲ ಬಾಯ್ಡ್ ಆ ಡೈಲಾಗ್ ಖಂಡಿತವಾದ್ಲ ಬರು. ಅಯ್ಯೋ ದೇವಾ, ಈ ಡೈಲಾಗ್ ಖಂಡಿತವಾದ್ಲ ಬರ್ಪುಂಡು. ಆಯನ್ ಕಾರ್ಡ್ ಬತ್ತು ಒಯ್ತೊಂದು ಪೋಯಿರ ಪಂಡಾಗ ಅವೇ ಡೈಲಾಗ್ ಬರ್ಪುಂಡು. ಏಸಾ ಮೂವಿಡ್ ಯಾನೊಂಜಿ ಡೈಲಾಗ್ ಪಂಡಿತ್ತೆ. ಈ ಡೈಲಾಗ್ ಯಾನ್ ದಾಯ ಪನ್ಪುನಿಂದ್ ಪಂಡ ಏಕಡೆ ನಾ ಬಾಲೆ ಪಂಡಿನಿಂದ್ ಪಂಡತಿ ಅವೇ ಡೈಲಾಗ್. ಅರೆ ಪುಷ್ಪಕ್ಕ ಇರ್ನ ಬೀಡಿ ಒಯ್ತಿನ ಆತ ಪುಗೆ ಬೇತೆ ಒಯ್ಟ್ಲಪ್ಪಂದಿ. ಅರೆ ಕಮಲಕ್ಕ ಈ ಜೋಕುಲ್ ಮಲ್ಪುನ ಬಣ್ಣ ಭಾರಿ ಒಂಜಿ ಖುಷಿ ಐತೆ. ನಮ್ಮ ಈ ಗುತ್ತದೆಲ್ಲ ಅರವತ್ತೈನಟ ತೆತ್ತಂಡಿದ್ದಿತ್ತು ಮಗ. ಹರಿ ಹೇಳಂಕಿನ ದಾದ ಪಂಡೆ ಈ ಜೋಕುಲು ಬೂರು ನೀನು ಅಕ್ಕುని ಬಣ್ಣ ಖುಷಿ ಆತ. ನೇನೇ ಒಂಜಿ ಬಾಲೆ ಫೋರಂ ಮಾಡಿ ಯಾನ್ ಲಿಫ್ಟ್ ತಿರ್ತು ಬರೋಂದುಲ್ಲೆ. ಅಪಗ ಎನ್ನ ಬಾಲೆ ಇಲ್ಲೇ ಬಾಲೆ ಎನ್ನ ಇಂಚ ಶರ್ಟ್ ಇಂಚ ಬತ್ತು ಹೋಯ್ತೇನೆ. ಅದಕ್ಕೆ ಪಿರ ಹೋಯ್ತೇನೆ. ದಾದೆ ದಾದೆ ಬಂದು ಈ ಜೋಕುಲ್ ಮನ್ಪುನ್ ಪಂಡ ಖುಷಿ ಆಯ್ತು. ಆ ಬಾಲೆಗೆ ದಾದ ಗೊತ್ತುಂಡ ದಾದ ಗೊತ್ತು ಜಾಲಿ ಗೊತ್ತುಂಡು. ನಮ್ಮ ಹಾಸ್ಯವು ಬಹಳ ವೇದಿಕೆ ಬಂತ ಆ ಬಾಲೆ ನಮಕ್ ಅವೇ ಡೈಲಾಗ್ ನಮಕ್ ಬಂದೊಂದು ಅತ್ತಂದೆ ಆ ಬಾಲೆದ ಅಪ್ಪೆ ಒಟ್ಟಿಗೆ ಇತ್ತಂದೆ ಅಪ್ಪೆ ಬತ್ತದು ಬಾಲೆ ಜೋರು ಮಂತಂದು ಏಪಂಡ ಬಾಲೆ ಪನಾಡು ದಾದ ಅಂಚತ್ತಿ ಇಲ್ಲಲ್ಲ ಅಂಚಿನಿ ఆయన ಪಪ್ಪಡ ಪನ್ಪಿ. ಎಂಕ ಅಪ್ಪಗ ಖುಷಿ ఆయన ಪಪ್ಪಡ ಪಣ್ಣ ಖುಷಿ అని ಎನ್ನಡ ಪನ್ಪುಂಡು ಬಡ್ಚಿ. ಅಂಚಾದ್ ನಿಕ್ಲೆ ಡೈಲಾಗ್ ಪನ್ಪುಂಡ ಯಾನ್ ಏತಲ ಪನೊಲಿ. ನಮ್ಮ ನಾಟಕ ಕಲಾವಿದೆ ಯಾನ್ ನಾಟಕದ ಒಂಜಿ ಡೈಲಾಗ್ ಪನ್ಪೆ. ಪಂಡ ಯಾನ್ ರಂಗಭೂಮಿಡ್ ಈತ್ ವರ್ಷ ನುಪ್ಪು ಅಂತ ನಾಂಡ ರಂಗಭೂಮಿಡ್ ಪತ್ತು ಮುಪ್ಪತ್ತು ಮೂಜಿ ವರ್ಷೊಡ್ದಿಂಚಿ ರಂಗಭೂಮಿಡ್ ಆಕ್ಟ್ ಮಲ್ತೊಂದುಲ್ಲೆ. ನಿಕ್ಲೆ ಲೆಕ್ಕಂತಿನ ಕಲಾಭಿಮಾನಿಲು ಆಶೀರ್ವಾದ ಮಲ್ತಿನೇಟ್ ಎನ್ನ ಏನೊಂಜಿ ಇಲ್ಲು ಕಟ್ಟದೆ ಅತ್ತಂದಾಂಡ ಬುಡತಿ ಜೋಕ್ಲೆನ್ ಸಾಕದೆ ಜೋಕ್ಲೆ ವಿದ್ಯಾಭ್ಯಾಸ ಕೊಡ್ತೆ ನಾಂಡ ನಿಜವಾದ ನಿಕ್ಲೆ ಲೆಕ್ಕಂತಿನ ಅಭಿಮಾನಿಲಿನ ಆಶೀರ್ವಾದಗಳು ಮಾತ್ರ ಖಂಡಿತವಾಗಲ್ಲ. ಅಂಚಾದೆ ಅಂದ್ ರಂಗಭೂಮಿದ ಒಲ್ಲ ಡೈಲಾಗ್ ಪನೊಂದು ರಂಗಭೂಮಿಡ್ ದುಂಬೊರಿ ಪಂತೆಗೆ ಪನ್ಪುನಂಚಿನ ನಾಟಕ ಉಂಡು. ಆ ನಾಟಕ ನಿಕಲ್ ತೂತರಾಜ್ಯ ಗೊತ್ತು ಜಂಕ್. ಆ ನಾಟಕಡು ನಮ್ಮ ಸುಂದರ ರೈ ಮಂದಾರ ಎನ್ನ ಅಮ್ಮೇರ್ನ ಪಾತ್ರ ಮಲ್ತೊಂತೀರಿ, ಅಂಚನೆ ಎನ್ನ ಅಪ್ಪನ ಪಾತ್ರ ಮಲ್ತೊಂತೀರಿ, ಅಂಚನೆ ರವಿ ಶೆಟ್ಟಿ ಸುರತ್ಕಲ್ ಎನ್ನ ಪಪ್ಪನ ಪಾತ್ರ ಮಲ್ತೊಂತೀರಿ. ಅಕ್ಲೆ ಕಂಡನೆ ಬಡಿದಿಗೆ ಮೂಜಿ ಆಣು ಜೋಕುಲು ಒಂಜಿ ಪೊಣ್ಣು ಮಕ್ಕಳು. ಎಂಕ್ಲೆಗ್ ಮೂಜಿ ಆಣು ಲೇಕಲ ಮದ್ಮೆ ಆತಿಜಿ, ಎನ್ನ ಮೆಗಿದಿಗಲ ಮದ್ಮೆ ಆತಿಜಿ, ಎಂಕೆ ಆತಿಜಿ ಬೊಕ್ಕ ಅಕ್ಲೆಗ್ ಆವು. ಅಂಚಾದ ಯಾನು ಸುರುತೆ ಯಾನು ಮಲ್ಲಾಯ ಯಾನು ಒಂಜಿ ದಿನ ಇಲ್ಲಲು ಪೂಜಿ ಅಪ್ಪಗ ಎನ್ನ ಅಪ್ಪೆಮ್ಮೆಗೇನು ನದೆ ಆಯ್ ಓಡೆ ಬತ್ತಿದೆ ಆಯ್ ಓಡೆ ಆ ಪಿದೆ ಬತ್ತಿರ ಪಾಪ ಆಯ್ ಓಡೆ ಬತ್ತಿದೆ ಆತ ಕೊಡ್ತಾನೆಗೆ ಎನ್ನ ಎಂಟ್ರಿ ಆಪು ಎನ್ನ ಎಂಟ್ರಿ ಅನಗ ಅಪ್ಪೆಮ್ಮೆ ಅಪ್ಪೆ ಎಂಡೆಗೆ ಈ ಓಡಾದ್ರಿ ಕಾಂಡಲಕ್ಕೊಂದು ಓಡಾದ್ರಿ ಮೇ ఆయన పొన్ను తీయరే పొన్ను తీయరే పొన్ను తీయరే ఈత పుల్ల కండేరలకి పోపెరా ಪೊಣ್ಣನೆ ಆಪಳ ಪಜೆರ್ದ ಲಕ್ಕನಗನೇ ತೂಡು ಅಪಗ ಒರಿಜಿನಲ್ ಫ್ರೆಶ್ ಉಪ್ಪುಂಡು. ಒರ್ಬರ ಗಟ್ಟೆರ್ದೊಕ ಮೇಕಪ್ ಆಯ್ಬಕ ತೂಪ ಅವು ಡೂಪ್ಲಿಕೇಟ್ ಪೊಟ್ಟು. ಈತ ಪೊಣ್ಣು ತೇರ ಪೋತಿನ ಅಂದಮ್ಮ, ಯಾನ್ ಪೊಣ್ಣು ತೇರ ಪೋಯೆ, ಪೊಣ್ಣನ ಸೀದ ಪೋದು ಕೇಂಡೆ, ಈ ಎಂಕ್ಲೆಲ್ಲಾಡೆ ಮರ್ಮಳ ಆದ್ ಬರ್ಪಣ ಅಂದ್. ಹೌದಾ ಎಮ್ಮೆ, ಮರ್ಮಳ ಆದ್ ಬರ್ಪಣ ಅಂದ್ ಕೇನ್ನಿ, ಬೊಕ್ಕ ಇಂಚ ಮಾಮಿ ಆದ್ ಬರ್ಪಣ ಕೇಂದೊಡ? ಹೌದಾ ಎಮ್ಮ, ಅಂಚ ಕೇನ್ನಿ? ಅಂಚತಮ್ಮ, ಯಾನ್ ಕೇಂಡೆ, ಈ ಎಂಕ್ಲೆಲ್ಲಾಡೆ ಮರ್ಮಳ ಆದ್ ಬರ್ಪಣ ಅಂದ್. ಐಕ್ ಆಲ್ ಪಂಡಲೆ, ಎನ್ನೊಂಜಿ ಕಂಡೀಷನ್ ಉಂಡು. ನಾ ಕಂಡೀಷನ್ ದಿಕ್ಕಲ್ತಿಲ್ಲದೆ, ಈ ಎಂಕ್ಲೆಲ್ಲ ಮರ್ಮಳ ಆದ್ ಬರ್ಪಣ ಅಂದ್ ಕೇನಿ. ಯಾನ್ ಎಂಕ್ಲೆಲ್ಲ ಮರ್ಮಳ ಆದ್ ಬರ್ಪೆ, ಅಂಡ ಎಂಕ್ ಸುರೂಟು ಇರ್ನ ಮಗನ್ ತೂವೊಡು ಅಂದ್ ಪಂಡ. ಹೌದಾ ಮಾಲ, ಅಂಚ ಪಂಡಿನಿ? ಹಾಲು ಎಣ್ಣೆ ಯಾನ್ ಆನ ನಮ್ಮೇಂದು ಕಲಾವಿದ ನಿಕ್ಲೆನ್ ಎತ್ತೋ ಪೊರ್ತು ತೆಲಿಪಾವಲಿ. ಆ ತಂದೆ ತೆಲಿಪಾವಡಿದಾಗಿನ ಕೆಂಡ ಎನ್ನಡ ಮಾತೆರ್ಲ ನಿರೀಕ್ಷೆ ಮನ್ಪುನಿ ತೆಲಿಕೆ. ಏನಂತ ತುಯ್ಪೇಟಿಗೆ ಜನಕುಲು ತೆಲಿಪುವೆರ್, ಅವು ದಾಯೆಗಿಂದ್ ಗೊತ್ತುಜ್ಜಿ. ಯಾನ್ ತೂನಗ ವ್ಯಂಗ್ಯ ಚಿತ್ರದ ಲೆಕ್ಕ ತೋಜುವೆರ, ಅವಳ ಹೊರ ಆಪುಂಡು. ಅತ್ತಂದೆ ಕೆಲವರು ಪನ್ಪುನಿ, ಇರು ಖಾಲಿ ಬತ್ತಂಡೆ ಯಾವಿ, ಇರು ಖಾಲಿ ತೆಲ್ತಿಂಡೆ ಯಾವಿ. ಎಂಕ ಅಪಗ ಆಪುಂಡು, ನನ್ನ ಖಾಲಿ ಸ್ಟೇಜ್ ಬತ್ತೆ ತೆಲ್ತು ಸೀದಾ ಪೋಪೆ. ಅಂಚ ಪೋಂಡು ಮಾತೆರ್ಲ ಪಂಡೆ ಅದನ್ನು ಮಾರ್ಲೆ ಅದನ್ನು. ಅಂಚಾದ್ ನಿಖಿಲ್ನ ಅಭಿಮಾನ ಇತ್ತಿನೇಟ ಇಂಚನೆ ಯಾನ್ ಉಪ್ಪೆ. ಕುಡೊಂಜೆನ್ನೊಂಜಿ ಆಸೆ, ಕುಡೊಂಜಿ ಜನ್ಮ ಉಂಡು ಅಂಡ ಯಾನ್ ಕಲಾವಿದ ಆದೇ ಪುಟ್ಟೋಡು, ನಿಕ್ಲೆಲ ಕಂತಿನ ಅಭಿಮಾನ ನಕ್ಲೆನ್ ತೆಲಿಪಾವನಂಚಿನ ಆ ಶಕ್ತಿ ಎಂಕ್ ದೇವೆರ್ ಕೊರಡು ಪಂಡದು ಯಾನ್ ಎನ್ನ ರಡ್ಡ್ ಪಾತೆರ ಮುಗಿಪುವೆ.